Guys, welcome to my YouTube channel. ಮಾತೆಲ್ಲ ಅಂಚಿಲ್ಲ ಮಾತೆಲ್ಲ ಸೌಖ್ಯ ಅನ್ನಿದೆ, ಎಲ್ಲ ಸೌಖ್ಯ ಇಲ್ಲ. ಸೊ ಇನ್ನೇನು ರಡ್ನೇ ದಿನದ ಲಾಗ್ ಪಂಡ ಚಾಲೆಂಜ್ ಇದೆ, ರಡ್ನೇ ದಿನದ ಲಾಗ್. ಸೊ ಇತ್ತೆ ನಾನು ಕಾಲೇಜಿಗೆ ಬಿದಿರಟಕ್ಕೆ ಡ್ರೆಸ್ ಮತ್ತೆ ಪಾಡ್ದು ತರೆ ಬಾರ್ತಿಜಿ, ಇದಕ್ಕೆ ಇಂತೆಲ್ಲ ಪಾಡ್ತಿಜಿ, ಬೊಟ್ಟು ಪೌಡ್ರೆಲ್ಲ ಪಾಡ್ದಿಜಿ, ಪಾಡುಡತ್ತಿ ಮುಖ ದಾದ ಪಂಡ ಇನ್ನಿಲ್ಲ ಲೇಟ್ ಅಂಡು ದಾದ ಪಂಡ ಇನಿ ಚೂರು ಲಕ್ಕನ ಲೇಟ್ ಅಂಡು. ಅಂಚ ಫ್ರೆಂಡಿಗೆ ಮೆಸೇಜ್ ಅಂತ ಬಂದೆ, ಇನ್ನೆಲ್ಲ ಲೇಟ್ ಆಯ್ತು ಪೋಯತ್ತಂದು. ಆಂಡ ಕಾಲೇಜ್ ಮುಗಿಯಂದತ್ತದು. ಬಸ್ಸು ಪೋನ ಜಾಲಿ ಅನ್ಪು, ಕಾಲೇಜ್ ಆಯ್ತು ಜಾಲಿ ಅನ್ಪುಜಿ. ದನ್ನ ಫೈನಲ್ ಇಯರ್ ಚೂರು ಬೋರ್ ಆವೊಂದುಂಡು, ದಾನೆಂದ್ ಗೊತ್ತುಜಿ. ಅಂಚ ಮತ್ತೆ ಕತೆ ಇಂದು ಇತ್ತೆ ಪಿದರುಡು ಗೈಸ್. ಇಂಕ್ ಪರ್ತಾಂಡ್ ಗಂಟೆ ಅಲ್ಮಾರಂಡು. ದಾದ ಎನ್ನ ಒವ್ವೆ ತುಂಬುದವಿ ನೆಟ್ ಚೂರು ಚೇಂಜ್ ಬರೋದುಂಡು, ಐಟ್ ಆಯ್ಲಿ ಆಯ್ಲಿ ಬರೋದುಂಡು ಸ್ಕಿನ್ ಮಾತ್ರ. ನೆಟ್ ಸಾರಿ ಬರೋದುಂಟು, ಸಮ ಇಲ್ಲ. ಇಂಚ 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 ಅಂತ ವಾಡಿನ ಇಂಚನೆ ಒರಾನೆ ಮುಟ್ಟು ನಡೆ ಮುಟ್ಟುಂಡು ಇಜ್ಜಂಡ ಇಜ್ಜಿ. ಪಾಂಡ್ಸ್ ದಯ್ ನಮ್ಮಾನಿ ಪೋಂದಿತ್ತ ಗೈಸ್. ಇನಿ ಅಪತಿಲ್ಲದಕ್ಲೆಗ್ ಈತ್ ಉಂದು ಆ ಪರಲೆಲ್ಲ ಮನ್ಪುರತ, ಅವು ತಿಕ್ಕುಂಡು. ಅಂಚ ಅಕ್ಲು ಉಂದು ಇದೇ ಕೊಂತು ಕೊರಿಯೆರ್ ಅಂಚ ಮನ್ಪರ ಅಂದ್ರೆ ಆ ಮಂಡೆಲ್ ಬೋಡ್ಚಿನಿ. ಅವು ಎಲ್ಲೆಲ್ಲ ಅಂಬತ ಇನ್ನು ರಿಪೇರಿ ಅನ್ಪೆರ ಬಂಗ ಆಪುಂಡು. ಯಾನಪ್ಪಗ ಅವರ ಮೀನು ರಿಪೇರಿ ಬಂದಿತ್ತೇವಾ, ಮೀನನ್ನು ರಿಪೇರಿ ಅನ್ಪೇರ್ ಉಂಡು, ಮೀನು ಸಜ್ಜೆ ಅನ್ಪೇರ್ ಉಂಡು. ನನ್ನ ಬದಲು ಮೀನು ರಿಪೇರಿ ಅನ್ಪೇರ್ ಉಂಡು. ನನ್ನ ಈಗ ರಿಪೇರಿ ಆಯ್ತು ಸಾಧ್ಯ ಇಂದಿರೋ ಕಮೆಂಟ್ ಬಂದಿತ್ತು. ಅಜ್ಜನತ್ತೆ ಅಲಂಬು ರಿಪೇರಿ ನನ್ನ ಐಕ್ಲ ಮನ್ರಿ, ಅಲಂಬು ಸಾರಿ ಮನ್ಪುನ ಅಂಚ ಕ್ಲೀನ್ ಮನ್ಪುನ ಪನ್ನೆ ಇಂದು ರಿಪೇರಿದಾದ ಗಾಡಿಯ ನನ್ನ ಗೊತ್ತಾ. ಈಗ ಈತ ಪೌಡ್ರ್ ಅಂದ್ರೆ ಜಾಸ್ತಿ ಅಮ್ಮ ಬುಕ್ಕ ಆತೇನಾ ಗೊತ್ತಾಯ್ತು ಒಂಜಾರು ಸ್ಟಿಕ್ಕರ್. ಹ್ಞೂ ಚೂರು ಜಸ್ಟ್ ಇಂಚ ಪತ್ತೈನತ್ತಿ ಜಾಸ್ತಿ ಪಡ್ಚಿ ಲೈಟ್ ಪಾಡ್ನೆ ಬಿಡೋಡು. ಒಂದು ಲಿಪ್ಪ ಮೆತ್ತೊಂಡು ಅವು ಎನ್ನ ಅಕ್ಕ ತುಂಬುದಲ್ಲ. ಅಂಚ ಅವು ಪಾಡಂದೆ ಲಿಪ್ಸ್ಟಿಕ್ ಪಾಡ್ರಲ್ಲಿ ಫುಲ್ ಹಾಳಾಪುಂಡು ಲಿಪ್ಸ್ ಮಾತ್ರ. ನನ್ನ ಪಾಡ್ರೆ ಬಲ್ಲಿ ಇನ್ನೆಂತ ಅವು ಪಾಡ್ದು ಪೋಪುಂಡು. ಲಿಪ್ ಬಾಮ್ ಇಜ್ಜೆಟ್ ಅಂಚ ಗಂಧ ಗಂಧ ಪಡೋಣಲ್ವೇ. ಬಂದೆ ನಾ, ಬಂದೆ ನಾ, ಬಂದೆ. ಡನ್ ತೋಜುಂಡ. ನೆಕ್ಸ್ಟ್ ಛೇ ಒಂಜಿ ಮಿಸ್ಸಿಂಗ್. ಅಮರನ್ ಟೂರ್ ಪೋನಗ ಬಾಕ್ಸ್ ಪಾಡೊನ್ನ ಮ್ಯಾಮ್ನ ಎಲ್ಲೋಡು ಸ್ಟೇ ಆದಿತ್ತದ. ಅಂಚ ಇತ್ತೆ ಅವೇ ಬಾಕ್ಸ್ ನಲ್ಲ ದೆಪ್ಪರೆ ಟೈಮ್ ಬತ್ತಿಜಿ. It ಇಜ್ಜಿ. Done done. ಒಂದು ನಾನು ಜೆಪ್ಪುನಾಗ ತನ್ನಷ್ಟಕ್ಕೆ ಏನ hair style, so ಇಂಚನೆ ಕಟ್ಟಂಡವ ಎಡುದಿನದ. ತುಗ ಏನು ಬೊಕ್ಕ ತಿಕ್ಕೊಯ್ ಆಂಡ್ ಎನ್ನ ರೆಡಿ ಆತಂಡು, ನಾನು ತರೆ ಕಟ್ಟರುಂಡು ಆಯ್ತು. ಬೈ. ಆಯಿತು. ಹ್ಞೂ, ಆಂಡ್ ಚಿಕ್ಕದಿತ್ತು ಒಂದು ದಾದ ಪಂಡ ಕನ್ನಡ ಪಾತೆರ ಬಲ್ಲಿ ಅಂತೀರು ಲಾಗುಟ್ಟು ಗೊತ್ತುಂಡ. ಇಂಚಿತ್ತೆ ಕಟ್ಟಣ ಈ ಕಟ್ಟು ಒಟ್ರಾಸೆ ಏನ ಸೋಕಾತಿತ್ತುಂಡು. నాకు ಬೋರ್ಡ್ ನನಗೆ ಸೋಕೆ ಅಚ್ಚಿ ಚೀ. ಕೋಪಾರ ಬೋರ್ಡ್ ನಾನು ಸೋಕಾಪುಜಿ ಅಂತ ದಾದ ನೋಡ್ರಿ. ಪೊರ್ತು 8:45. ಯಾವ ಡನ್. ನಾನು ಚಾಪತ್ತೆ. ಬಾಯ್. ಹೇ ಗಾಯ್ಸ್, ಆಂಟಿ ನಾ ಪಿದಾಡ್ದು ಮತ್ತ ಒಂದು ನನ್ನ ಪೋಪುನ ಕಾಲೇಜಿಗೆ 8:45 ಆಂಡ್. 9:45 ಬಸ್ಸಿಗೆ ಮೇಲೆ ಆನೆ ದುಂಗೊಂದು ಪೋನಾಗ ಆಪುಂಡು. 9 ಗಂಟೆ ಕಾಲು ಗಂಟೆ ಬಸ್ ಸ್ಟ್ಯಾಂಡ್ ಹೋಗೋಣ. ಹೊರವು 9:05, 9:10ಗೆ ಬರ್ಪುಂಡು. ಅಂಚೆ ಚೂರು ಬೇಗ ಹೋಗ್ನ ಮರಣಿಯವ್ರು ಇಂಕ ಅವ್ಲು ಮಿಸ್ ಆತ್ ನೋಡ್ಕೊಂಡು. 9:45 ಬಸ್ ಹೋದ್ನ ಎತ್ತನಾಗ 10:45 ತನ ಆತುಂಡು ಅಂಚ. ಬಾಯ್ ಗೈಸ್, ಏನು ಪಿದಾಡ್. ಬಾಯ್ ಗೈಸ್. ಅದು ಗೊತ್ತಾ, ನಾನು ಬೇಗ ಬತ್ತನ ಬಸ್ ಎಡ್ಡೆ ಅಂಡಿ ಜಂಡ ಬಸ್ ಮಿಸ್ ಆಯ್ತು. ಸೊ ಬೇಗ ಬರ್ತದೆ, ಎಡ್ಡೆ ಬೇಲೆ ಬಂತೆ ಅಂಚ. ಆಂಡ 5 ನಿಮಿಷ ದುಂಬು ಇಂತಿಯಾರ ಇತ್ತಂಡು ದಾದ ಅನ್ನ. ಬಸ್ ಸ್ಟ್ಯಾಂಡ್ ಒಂಚೂರು ದೂರವ, ಬೊಕ ಬಲ್ ತೊಗೊಂಡು ಬರೋಡು ಮಲ್ಪಾಡು. ಐಕ್ ಚೂರು ದುಂಬುಡು ಇಂತಲ್ಲ ಮಲ್ಲೇಜದ. ಅಂಚ ಐತೆ ಬಸ್ ಉಲ್ಲೆ 9 9:15 ಆಂಡ ಟಿಕೆಟ್ ಮತ್ತೆ ಮಲ್ತಾಂಡೆನ ನನ್ನ ಯೋಗಿನಗಲಿ ಮತ್ತೆ ತಿಕ್ಕೆರ ಬಾಕಿ ಓಕೆ ಯಾನಕ್ಕೆ ತಿಕ್ಕಿ ಬೊಕ್ಕ ಲಾಗ್ ಕಂಟಿನ್ಯೂ ಅನ್ಪೆ ಬಾಯ್ ಗಾಯ್ಸ್ ನಮ್ಮನ್ನ ಎದುರು ಮುಟ್ಪಾಡ್ತು ಮುಟ್ಪಾಡ್ದು ಅನ್ಸೋತದೆ ಎಂಚ ಅತ್ತೆ ಪಿಕ್ ಅಂಡ್ ಆಕ್ಟ್ ಉಂಟು ಗೈಸ್ ದಾದ ಗೊತ್ತಲ್ಲ I pick and act ಚದ್ಮ ಗೊತ್ತಾ ಚದ್ಮ ಅಂಚ ಈ ಎನ್ನ ದದ ಗ್ರೂಪ್ ದಾಗ ಮತ್ತೆ ಬಂದ್ಬಿಟ್ಟು ಪೂರ ರೆಡಿ ಮನ್ಪದಿರೆ ನಾನು ಗೆಟ್ ಅಪ್ ಮತ್ತೆ ಅಡ್ಡ ಅನ್ಬಿಡ್ಸು ಕಾರಿ ಪೂರ ಮೆತ್ತದೆ ಗೈಸ್ ಇಂಚ ಮತ್ತೊಂದು ಎಲ್ಲ ಬರ್ತಾರ ಕಟ್ ಮಾಡ್ಪಲ್ಲ ಯಾರ ಒಂದು ಫಟೆ ಆತ ಲೈಕ್ ಕೊಡೋಣವಾ ಸ್ವಚ್ಛ ಮಕ್ಕಳ ಎಂದು ಕಟ್ಟ ಅಂತ ಭವನ ಸೂಪರ್ ರೆಡಿ ಅದೇ ಆಯ್ತು ಜೋಕತ್ತಲ್ಲ ನಾಟೆ ಗೊತ್ತು ಜಿ ಹೇ ಗಾಯ್ಸ್ ಏನ ಆಂಡು ಚದ್ಮಾಶ್ ಬತ್ತೆ ಇದು ಪೂರ ಮೋನೆ ಪೂರ ದಿಕ್ಕದು ಕರಿ ಮಾತ ಮೆತ್ತಿತ್ತಲ್ಲದ ಅಂಚ ಬೊಟ್ಟು ಮಾತ ಬೋದಿತ್ತಲ್ಲ ಗೈಸ್ ಅಂಚಿತ್ತೆ ಆರಂಡ ಬೊಟ್ಟಿಗೆ ಏನು ಪಾಡೋಗುತ್ತೆ ಒಂದು ದಾದ ಪಂಡ ಇತ್ತೆ ಎಂಕಲ ಪಂಜಾಬ್ ಒಬ್ಬನಲ್ಲಿ ಗೈಸ್ ದಾದ ಗೊತ್ತಿಲ್ಲ. ಎಂಕಲ ಕ್ಲಾಸ್ ತಗಲು ಪೂರ ಬರ್ತೀರಿ ಪಂಜಾಬ್ ಎಂದಯ್ಯ ಬನ್ನಿ. ಅಕ್ಲು ಬರ್ಪೇರವ ಬರ್ತದೆ. ಎಂಕಲ ಏಪ ಮುರಾನಿ ಹಿಡ್ದಕ್ಕ ಪ್ಲಾನ್ ಪಾಡೊಂದಿಲ್ಲ. ಅಡೆ ಪೋಡು, ಇಡ್ಡೆ ಪೋಡು, ಓಡೆಗ್ಲ ಪೋತಾತದಿ. ಇತ್ತೆ ದಿಶಾಂತ ಹೋಟೆಲ್ ಮುರಾನಿ ಏಪ ಸೋಮವಾರ ಏಪನ ಪ್ಲಾನ್ ಪಾಡ್ನ ಪೋಡು. ಎಂಕಲ ಕೊಡೆ ಫ್ರೈಡ್ ರೈಸ್ ಇಲ್ಲದ, ಅಡೆ ಪೋದು ಫ್ರೈಡ್ ರೈಸ್ ಇಂದಿದ್ದು ಬರೋಡು ಬಂದು. ಆ ಹಿಡ್ದು ಪ್ಲಾನ್ ಪಾಡೊಂದುಂಡು. ಶಿಪಾಲಕ್ಷ್ಮಿ ಪೋಡು, ದಿಶಾಂತ್ ಕೊಡು ಅಂತ ಎಂಚ ಅಂದ್ ಪೋತುಜಿ. ಇನ್ನು ಎಂಚ ದಿಶಾಂತ್ಗೆ ಮಾತೆಲ್ಲ ಹೋಗ್ನ ಮಾತೆಲ್ಲ ಅಂಡ ಗರ್ಲ್ಸ್. ಫಸ್ಟ್ ಟೈಮ್ ರಾಣಿ ಬಸ್ ಟಿಕೆಟ್. 12, ಹಾಂ, ಪೋಯ್ ಪೋಯ್. 12 ಗಂಟೆ, 12 ಜನ ಇಪ್ಪನ ಕ್ಲಾಸ್ ಆಯ್ತು. ರಡ್ಡು ಮೂಜಿ ಜನ ಬರ್ಪುಜೆರ್, ಬೊಕ್ಕ ಪೂರ ಬರ್ತೇವೆ. ಅಂಚಿತ್ತೆ ಪೋಪುನ ಕಾಲು ತೆಗಿತಿಲ್ವಾ ದರ್ಶನ? ಮತ್ತೆ ಯಾರು ಹೋಗಿದ್ದು? ಕಾರ್ತಿಕ್ ಬರ್ಬಿತ್ತಲ್ಲತ್ತ? ಅವಳು ಮನೆಗೆ ಹೋಗ್ಲಿಲ್ಲಲ್ಲ ಇನ್ನು. ಅಂಚೆ ಸೋಪ್ರತನ ಬಂದಿರು. ಯಾನ ಇನ್ನು ಚಿಪ್ಸ್ ಮಾಡ್ತೇವೆ. ವಿಡಿಯೋ ಮಾಡ್ತಾರೆ ಕೊರಿಯ ಜೂನಿಯರ್ಸ್. ಇತ್ತೆ ನಮ್ಮ ಮಾತಾಡ್ಕ ಪೋಯ್. ಯಾರು? ಹಾಂ, ಕಾರ್ತಿಕನಿಗೆ ಕಾಲ್ ಮಾಡಿ. ಇಬ್ರು ಸಹ ತೆಗಿಯೋದಿಲ್ಲ. ಎಂತೆ ಸರ್, ಪುಟ್ಟ ಲಾಗನ್ನು ಕಂಟಿನ್ಯೂ ಅಂತ. ಬೈ ಗಾಯ್ಸ್. ಇನಿತುಲೆ ಬರ್ಸಾಗಿ ಹೋಗಿ ಕೊಟ್ಟೆ. ಮೂಜಿ ಜನ ಒಂಜಿ ಕೊಡ್ಡೆಟ್ಟು. ತುಳಸಿ ಬ್ಯಾಗ ಚಂಡಿ ಐತೆ ಅಲ್ಲ, ಸರಿ ಇಲ್ಲ. ನಾನು ಅಗ್ಲಾನೆ ಬರ ಅಂಚ ಗೈಸ್, ಎನ್ನಾನೆ ಬರೋಲಿ. ಕಾಡಿ ಚಂಡಿ ಅವನಿಲ್ಲ ಬಲಿಪ್ಪೆ ಅವಂತ ಮಾತೆಲ್ಲ ಕೊಡ್ಡೆ ಆತು ಒಂದಿರು. ಮೂಜ್ ಕುಡ್ಪಾತು ಯಾವ್ದಾದತನ ಕೊಕ್ಕೆ ಕೊಡೆ ಎನ್ನ ಕೊಡೆ. ಮುರನಿ ಟ್ರಿಪ್ ಪೋನಾಗ ಅಲ್ಲಿ ಬಾಕಿ ಆತನ ಅವ ಒಲ್ ಗೊತ್ತಂಡ ನಿಂತಿ ಕಲ್ಟು ವ್ಯಾನಟ್ ಬಾಕಿ ಆತಿತ್ತನ. ಇನ್ನು ನಿಂತಿ ಕಲ್ಟು ತೀರ್ತೇರು ಅಲ್ಪರ್ದೆ ತಂತು ಜಾನ್ ಆ ಬೆಡಿ ಕೊಡೆ ಅಂಚ. ಐತೆ ಪೋಪುನ ಐತೆ. ಎಂಕಲ್ಲ ಫ್ರೆಂಡ್ಸ್ ಬರ ಬರೆಪ್ಪಡಿ ಪೋತೀರ. ಅಲ್ಪಟ್ಟು ಬರೋಡತ್ತೆ ಕಾಲ್ ಅಂತಿರುತ್ತೆ. ಬಸ್ ಬತ್ತನಂದು ಅಂಕಲ್ತೆ ಫೋನ್ ಇಲ್ಲ. ಬಸ್ ಬರ್ರಗಂಡಿ ಆನಂತ ಪೂರ ಚಂಡಿ ಗೈಸ್. ಪೋಪೇನ್ ಬುಕ್ ಲಾಕ್ ಮಾಡ್ತೇವೆ. ಮೊಬೈಲ್ ಪೂರ ಚಂಡಿ ಅಂದ. ಬಾಯ್. ಪಂಜಾಗ ಗೈಸ್, ಮಾತಿರಲ್ಲ ಗರ್ಲ್ಸ್. ತುಳಸಿ ಹೊಡ್ತಿ ಬಾಕಿ ಆಗ್ತದ ಅನ್ನ ಕೊಡೆತ್ತದ ಒಂಜಿ ವಿಷಯ. ಅಂಚ ನನ್ನ ನೆಕ್ಸ್ಟ್ ಬಸ್ ಬರಡತ್ತೆ ಅಲ್ಲ ಮಿಸ್ಸಿಂಗ್. ಅದೇ ತೆಂಕ್ಲ ಪೋಡು ಬರ್ಸಲ ಬರೋದೊಂದು ರಗಳೆ. ಬಸ್ ಸಿಕ್ಕಿದೆ. ನಾನು ಅರ್ಧ ಗಂಟೆ ಬರೋ. ಆಯ್ ಕೊರ್ನೆ ಪಂಡ ಆಯ್ ಏತೋಡ್ ನಾನು ಅಲ್ಲ. ವಿಡಿಯೋ ಕಂಟಿನ್ಯೂ ಗೈಸ್. ಮತ್ತೆ ಹೊರಡತ್ತೆ ಎಲ್ಮ ಜನ ಇಪ್ಪನ 12 ಜನ, ಎಲ್ಮ ಜನ ಇಪ್ಪನ, ನಾಲ್ಕು ಜನ ಔಟ್. ತುಳಸಿ ಮಿಸ್ ಆಯ್ನ, ಐದು ಜನ ಬತ್ತಿದ್ವಲ್ಲ. ಮೂರು ಜನ ಬರ್ತಿದ್ದೀರು. ಬರ್ತೀನಿ ಬಂದಿದ್ದೀವಿ. ತುಳಸಿ ಬರೆಯೋ ಮನಸ್ಸು ಬರ್ತಿದ್ದಲ್ಲ. ಇತ್ತೆ ಸ್ಲೋ ಉಂಡ ಬುಕ್ ಮಾಡ್ತಿದ್ದೆ. ಲೇಟ್ ಗೈಸ್. ನನ್ನ ಫ್ರೆಂಡ್ಸ್ ಮತ್ತೆ ಬೋಯರು ಯಾರು ಇತ್ತೆ ಬಾಕಿ. ಹಾಂ, ಕಾಲೇಜ್ಗೆ ಎಲ್ಲಿಗೆ? ಬೆಳಂದೂರು. ಮತ್ತು ಏನರ್ತಿ ಬಸ್ ಸ್ಟ್ಯಾಂಡ್ ಬಾಕಿ ಆಗುತ್ತೆ. ಬಸ್ ವೆಯ್ಟ್ ಮಾಡ್ತಿದ್ದೆ. ಸ್ವಲ್ಪ ಬಸ್ ಬರ್ಕೊಂಡು ಗೊತ್ತು. ಈಗ ಬರ್ತಾವೆ ಒಳ್ಳೆ ಬಸ್. ಒಂಜಿ ಬಸ್ ಬುದಿಯ ಒಂದು ಪೋನಾಗ ಪಾಸ್ ಆಗ ಅಂಚ ಇತ್ತು. ಚೆನ್ನಾಗಿ ಬಸ್ ಬರ್ಕೊಂಡು. ಹೇ ಗಾಯ್ಸ್, ಇಂಕ ವೀಡಿಯೋನು ಸರಿ ಕಂಟಿನ್ಯೂ ಮನ್ಪೆರ ಆಜಿ. ಒಂದು ಲಾಗ್ ನೀಡೆಗ್ ಉಂತಕ. ಲಾಗ್ ಅಲಾಂಡ ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮಲ್ಪೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದ್ ನಮ್ಮ ಚಾನಲ್ ಅಲಾಂಡ ಒಂದಿತ್ತು ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ಕಮೆಂಟ್ ಮನ್ಪರೆ, ಕಮೆಂಟ್ ಮನ್ಪ್ಲೆ. ಓಕೆ, ಇಂಚ ವಿಡಿಯೋ ಮನ್ಪುಕ. Okay, take, bye.